ಹೊಸ ಟಿವಿ ಬಂದಾಗ ಗೇಟ್ ಮೆಲ್ಲ ಮೆಲ್ಲಾಲೆ ಮೆಲ್ಲಾಲೆ ನಿಕ್ ಕೆಪಿ ಕೇಂಡು ಓ ತೌಡುಗೋ ಬಿತ್ತಲ್ ದಕ್ಲೆ ಕೆಪಿ ಕೇನು ಜತ್ತ ಅಕ್ಲೆ ಗೊತ್ತಾವಚ್ಚ ಐಕ್ ಮೆಲ್ಲ ಜಾಗ್ರತೆ 49 ಸಾವಿರದ 9 ರೂಪಾಯಿ ಅಚ್ಚ ವಯಸ್ಸು ಕೊಡ್ತ ಮೆಲ್ಲ ಮೆಲ್ಲ ದುಂಡು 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 ಮಾರ್ರೆ ಜಲ್ಲಿಡ್ನ ಜಲ್ಲಿದೆ ಇರೇ ಗೋರಿಗಟ್ಟೆರ್ನ ಎಲ್ ಸಿ ಡಿ ಟಿವಿ 49 ಸಾವಿರದ 955 ಬಸ್ ಕೊಡ್ತೀನಿ 49 ಸಾವಿರದ 999 ರೂಪಾಯಿ ಅಜ್ಪ ಪೈಸಾ ಎಂಚಿನ ಟಿವಿನ ವಾರ್ಲೆಪ್ಪುನ ದಾಗಿ ರೇಟ್ ರೇಟ್ ಭಯಂಕರ ಮಲ್ಲ ಟಿವಿ నేను ಓಲ್ ದಿಪಿನಿ ಎನ್ನ ತಿಗಲೇಡು ಗೋಡೆಡಿ ಗೋಡೆಡಿ ತಿನ್ನ ಜಾಗಿರ್ತೆ ಮಂಡದ ಗೋಡೆ ಜರಿ ತಿರ್ತು ಬೂರು ಪತ್ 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 ಅಣ್ಣ నేను ఏప ಬಿರಗೋನೇರೆ ಓ ಏರ್ ನೀ ನಮ್ಮ ಸೈತನಾ ಲೇಕೊಡೆಯ ಯೂಟರ್ ಯೂಟರ್ ಅಯ್ಯ ಆ ವನಜನ ಕಂಡನೆ ಅಂತೂಲೆ I ಏತೇ ಚೊರೆಪಟ್ಟಾಂಡಲ ಇಲ್ಲಗ ಬೋಡಾಪಿನೇನ್ ಕಣಪ್ಪೆ ಈರ್ಲ ಉಲ್ಲರ್ ಯಾಪ ತೂಡಲ ಪದನೆ ಪನ್ಪಿಡ ಬುಟ್ಟ ಬೇತ ದಾಲ ಗೊತ್ತಿಚ್ಚಿರೇಗ್ ದಯ್ಯ ನಮ್ಮ ಇನಿ ಮಾತಿರ್ಲ ಬಯ್ಯಗ್ ಟಿವಿ ತಿಯರ್ ಅಕ್ಲೆ ಇಲ್ಲಗೆ ಪೋಯಾವ ನಮ್ಮ ಇನ್ ಎಡೆಗೆ ಪೋಯ ಬಯ್ಯ ಮುಟ್ಟ ಆನೆಲ್ಲ ಟಿವಿ ಒರಿಂಡ ತು ಎರೆ ಪೋಯ್ ಲಿವರ್ಸ್ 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 ರಿವರ್ಸ್ ರಿವರ್ಸ್ ದಾರು ಅಂಚತ್ತೆ ಏತಾನ್ ಏತಾನ್ ಬಾಡಿಗೆ ಏತಾನ್ 7 ರೂಪಾಯಿ ಬಾಯ್ ಮುಚ್ಚಿ ಒಂದು ಚಿಲ್ಲರೆ ಇಜ್ಜಣ್ಣ ಚಿಲ್ಲರ್ದೆ 300 ರೂಪಾಯಿ ನಿಕ್ ಟಿಪ್ಸ್ 300 ರೂಪಾಯಿ ಟಿಪ್ಸ್ ಓ ಜಾಲಿ ಮಲ್ಪು ಅಯ್ಯಪ್ಪ ಎರಡು ಮೂಲೆ ಉಂಟೋಣ ಡೈ ಟಿವಿ ಬಿರಕೊಂಡೇರಿ ಉಂಡತ ಪೈ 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 ಎಂಬೆ ಆಟದಾರದ ಖಾಡೆ ಎಂಬಿ ಡಾರ್ಲಿಂಗ್ ವನಜಾ ಕಮ್ ದಾದಯ್ಯೆ ಮಲ್ಲ ಟಿವಿಯಾ ಬಿಗ್ ಸೈಜ್ ಟಿವಿ ಎಂಚಾತನು ನಾ ಈ ನನ್ನ ಎಲ್ಲೆಲ್ಲೇ ಇಲ್ಲಾಲು ಆ ಎಲ್ಲೆಲ್ಲೇ ಟಿವಿನ ಕುಲ್ಲೊಂದು ತೂಪೆರತ್ತ ಬ್ಲಾಕ್ ಅಂಡ್ ವೈಟ್ ಈ ಅಂಚ ತುಯರಬಲ್ಲಿ ಮೂಲು ಕುಲ್ಲುದು ಮಲ್ಲ ಬಿಗ್ ಸೈಜ್ ಟಿವಿನ ತೂವಡು ಅವ ಇನಿ ಅಟಿಲ್ ಮಲ್ಪುನ ಬರ್ಚಿ ಸಾವುಂಡಾ ಏರ್ನ ಅತ್ತ ಏರಿಗೆ ಸಾಲ ಕೊಡ್ತನಕಲ ಏರಾಡಲ್ಲ ಸೈತೇರಾ ಅಂದು ಆಯ ಸೈತೇನ ಮಲ್ಲೇಜಿ ಯಾನ್ ಸೈತೇಂಡ ಆಯ ಸೈಪುನ ಬರ್ಚಿ ನಾ ಇನಿ ಮೂಲ ಅಟಿಲ್ ಮಲ್ಪುನ ಬರ್ಚಿ ಮಲ್ಲ ಗೋಲ್ಡನ್ ಪಿಂಚ್ ಹೋಟೆಲ್ ಬೋದು ತಿನ್ಕ ಮುಂಚಿ ಮುಂಚತ್ಯ ಗೋಲ್ಡನ್ ಪಿಂಚ್ ಅವ ನಮ್ಮ ಅಲ್ಪ ಸಮ ತಿಂದು ಬರ್ಕ ಮೂಲ್ಕುಲೋನ್ ಟಿವಿ ತುಕ ಅವ ಯಾನ್ ಫ್ರೆಶ್ ಆದ ಬರ್ಪೆ ಡಾರ್ಲಿಂಗ್ ಸ್ವಾಮಿ ದೇವರೇ